ಗಂಟೆ ಏಳಾವೊಂದು ಬತ್ತೀನಿ ಪೋಂಡು ನನನ ಲಕ್ಕದಿನ ಇಜ್ಜತ್ತ ರಾಶಿ ಬೇಲೆ ಉಂಡು ಮಾತ ಯಾನೆ ಮನ್ಪೊಡಂದು. ಜೀವಿತ, ಓ ಜೀವಿತ, ಲಕ್ಕ ಗಂಟೆ ಏಳಾಂಡು ಲಕ್ವೆ ಮಾರೆ. ಇನ್ನು ಇನ್ನ ಕಾಂಡೆ ಕಾಂಡೆ ಕಿರಿಕಿರಿ ಒಂದ್ ಜೊತೆ ಸೈ ಎರ್ಲಿಜ್ಜಿ ಮಾರೆ. ರಜೆ ಉಪ್ಪುನಾಗ ತಿಗಲ್ದ ಕಟ್ಟೆ ಇರ್ಲ. ನಮಗ ಬೆಚ್ಚ ಬೆಚ್ಚ ದೋಸೆ ಮಂತಿದ್ದೆ, ರಡ್ಡುಂಡು ಕೂಡ ಮಂತೊಂದುಲ್ಲ. ಬೋಡಣ್ಣ ಕೇನು ಬೆಚ್ಚ ಬೆಚ್ಚನೆ ತಿನ್ನಿ ಮುಲ್ದೀಪೆ. ಹಾ ಹಾವು. ನಿನ್ನೆ ದಾದ ಪನೀನಿ ನಿಗೆ ಎಡ್ಡೆಡೆ ಪನ್ನಗ ಅರ್ಥ ಪೂಜಾ ತಿನ್ನು ಪಂದು ಪನ್ನೀನಿ ಯಾನ್. ತಿನ್ಪೆ ಬಂದು ಪನ್ನ ತಿರಿಗ್ ಒರ ಬನ್ನಗ ಅರ್ಥ ಪೂಜೆರೆಗ್ ದೀಪ್ ಪೋಲೆ ಅಲ್ಪ. ಎಪ್ಪತ್ತುಂಡಲ್ಲ ಮೊಬೈಲ್ ಮೊಬೈಲ್ ಬಂದು ಸೈಪುನು ತುಕ ಮೊಬೈಲ್. ಅತ್ತು ಮಾರೆ, ಇರ್ನ ಎಣ್ಣೆ ಏಪತ್ತುಂಡಲ್ಲ ನೆಕ್ ನೆಕ್ಕು ಮಂತೊಂದು. ಎನ್ನ ಬಂಜಿದ ಬಡವ ಹೆಂಗ್ ಗೊತ್ತುಂಡು ಏಪತಿ ನೋಡು ತಿಂದ್ರೆ ಬಲ್ಲಿ ಪಂದೆಂದು. ಇರಿಗ್ ಬಡಾಪುನ ಬಡಾಪುನ ತಿನ್ಲೆಬೋದು. ಹೆಂಗ್ ಗೊತ್ತುಂಡು ಏಪತಿ ನೋಡು ಪಂದೆಂದು. ಏಪತ್ತುಂಡಲ್ಲ ನೆಕ್ ನೆಕ್ ಮಂತೊಂದು ಪುಡಿ ಕೊಂಜು. ಜೀವಿತ ಬತ್ತಲ ಅಂದು. ಜೀವಿತ, ಜೀವಿತ ಬತ್ತನ ಬಾಲೆ ಮಗ. ಒಂಚೂರು ಪೊರ್ತ ಬುಕ್ಕ ಒಂಜಿ ಜಾಲರ್ತದ ಒಂಜಿ ಗಂಜಿ ಒಂಜಿ ಅರಿ ಪಾಡುವನ ಮಗ. ಇಂಕ್ ದಾಲ ತೇಬುಜಿ ಮಗ, ಜೋರ್ ಬೆರಿ ಬೇನ ಒಂದುಂಡು. ಓ ಹಲೋ, ಯಾನ್ ಜಾಲಡಿ ಪುಜಿ ನುಪ್ಪುಲ ಯಾಂದಿ ಪುಜಿ. ಇಂಕ್ ಬಚ್ಚು ಯಾಂದಲ ಗೊಬ್ಬರಿ ಪೋತಿನತ್ತಡಿ ಗೊತ್ತಾಣತೆ. ಯಾನ್ ಬೆಂದದು ಬತ್ತೀನಿ, ಎಂಕಲ ಬಚ್ಚುಂಡು, ಇರೆಗ್ ಮಾತ್ರ ಬಚ್ಚುನತ್. ಕಾಲ್ ಇಲ್ಲದ ಬೇಲೆ ಮಂತಲ ಕತ್ತು ಗೊತ್ತರ ಆಫೀಸ್ ವರ್ಕ್ ಮತ ಪಂಡ. ಹುಷಾರಿಪ್ಪುನಗ ಮಂತ್ ಪಾಡುವೆತ ಮಗ, ಒಂಜಿ ದಿನ ಹುಷಾರಿಜ್ಜನ್ನಿ. ಅತ್ತು ಊರುಡು ಏರಿಗ್ಲ ಹುಷಾರಿಜ್ಜಂದೆ ಆಪುನಿ ಇಜ್ಜ. ಈ ಒಂಜಿ ಮಲ್ಲ ಸ್ಪೆಷಲ್. ಒಂಚೂರು ಪೊರ್ತು ರೆಸ್ಟ್ ಮಂತ್ ಬೊಕ್ಕ ಅಡಿಲ್ ಮನ್ಪುಲೆ. ಇಲ್ಲಡು ಕುಲುದಿರಿಗೆ ಬೇತೆ ದಾದ ಬೇಲೆ ಉಂಡಿಯೇ? ಮಲ್ಲೆಜ್ಜಿ, ಯಾನೆ ಲಕ್ಕದ ಮನ್ಪುವೆ, ಈ ರೆಸ್ಟ್ ಮಂತು. ರಾಣೋ ಅಯ್ಯೋ ರಾಣೋ ರಾಣೋ ಬೊಂಬೈ ರಾಣೋ. ಅಮ್ಮ, ಅಮ್ಮ, ಒಂಜಿ ಲೋಟ ನೀರ್ ಕೊರ್ಲೆ ಪರ್ರೆ. ಮರೆತರೆ ನಿನ್ನ ಜಗದ ಜನರು, ಇರುವುದೊಂದೇ ತಾಯಿ ಮಡಿಲು. ತೊರೆದರೆ ಹೇಗೆ ಹೆತ್ತ ಕರುಳು ಕೇಳೋ? ಬಾಲೆ, ಜೀವಿತ ಉಂಡನ ಮಗ? ಬಾಲೆ, ಜೀವಿತ ಉಂಡರ ಬಾಲೆ? ನೋವಿದೆ ಒಲವಿನ ಸಮ. ನಮ್ಮಕ್ಕಲು ನಮ್ಮೊಟ್ಟಿಗೆ ಇಪ್ಪುನಗ ಅಕಲ್ನ ಬೆಲೆ ಗೊತ್ತಾಪುಜಿ. ನಮ್ಮ ಹಿಡ್ದು ದೂರ ಆಯಿ ಬೊಕ್ಕನೆ ಅಕಲ್ನ ಬೆಲೆ ಗೊತ್ತಾಪುಂಡು. ನಮ್ಮೊಟ್ಟಿಗೆ ಇಪ್ಪುನಗನೆ ಅಕಲ್ನೊಟ್ಟಿಗೆ ಮೋಕ್ ಹಿಡಿಪುಗ. ಕಳೆಯೋನಿ ಬೊಕ್ಕ ಕಳೆಯೊಂಡೆ ಪಂದಂದು ಬೇಜಾರಡು ಕುಲ್ಲುಂಡ ಅಕಲ್ ಪೀರ ಬರ್ಪೇರ?